ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ನೀನು ಬಲ್ಪುಗೆ ಕುಕ್ಕುದ ಮರ ತಡೆ ಕುಕ್ಕು ಪೆಜ್ಜರೆ ಬೈದೆ ಕೋಡೆ ಮಸ್ತು ಬರ್ಸ ಐಕೋಸ್ಕರ ಬಲ್ಪು ಬೇಗ ಬೈದಿದ್ದೆ. ಲಕ್ಕದ ಸೀದಾ ಕುಕ್ಕುದ ಮರ ತಯಾರೆ ಬೈದೀನಿ ಕೂಲಿಲ್ಲದೆ ಕೆಜಿ ಕುಕ್ಕು ಬೂರ್ದು ಇತ್ತೆ ಮಸ್ತ್ ಬೂರುಜಿ ಒಂದೊಂತೆ ಬೂರ್ನ ಏನು ಪೆಜ್ಜಿಗ ಗಾಳಿಗೆ ಕಾಯಿ ಕುಕ್ಕುಲ ಬೂರ್ದುಂಡು. ಹೆಂಗೆ ಕುಕ್ಕು ಪಂಡ ಮಸ್ತ್ ಇಷ್ಟ. ಕುಕ್ಕು ತಿಕ್ಕಂಡ ಏತ್ ಬೋಡಂಡಲ್ಲಿ ತಿಂಪೆ ಈತ್ ಕುಕ್ಕು ತಿಕ್ಕಂಡು ಯಾಂಪಿರ ಪಣ ನಾಯಿ ಕೊರೆಪ್ಪು ಏರ್ಮೆ ಕುರ್ತೆ ಹಾಕು ಜನಿಕ್ ಇತ್ತೆ ಎಂಕಲ್ ಬ್ಯೂಟಿ ಪಾರ್ಲರ್ಗೆ ಬೈದ ಮದಿಮಲೆಗೆ ಫೇಸ್ ಪ್ಯಾಕ್ ಮನ್ಪೇರೆ ಬೊಕ್ಕ ಎಂಕ್ಲೆಗೆ ಐಬ್ರೋ ದೆಪ್ಪಾರೆ ಇತ್ತಂಡು. ನನ್ನ ಎನ್ನ ವೀಡಿಯೋ ತುದು ಪೂರ ಇಡೆಗೆ ಬರ್ಪೇರಿ ಕಸ್ಟಮರ್ ಜಾಸ್ತಿ ಅಪ್ಪ ಅವು ಮೋನೆಗೆ ಮೆತ್ತಾನಗೆ ತೋರ್ತಾವನು ಮೂಲೆ ಗುಳ್ಳೋಡ ನೀನು ಎಂಕ ಐಬ್ರೋ ಮಾತ್ರ ಇಲ್ಲ ಉಂಟು ಅರ ಇದು ಕಾಚಿದಯೇ ಕಾಚಿ ಎನ್ನ ಐಬ್ರೋ ದೆಪ್ಪ ದಾಂಡು ಮಸ್ತ್ ಬೇನಾಯನು ಮಸ್ತ್ ಟೈಮ್ ಆಯಕ ದೆಪ್ಪಾಯಿನಿ ಅಂಚ ಅವು ಎಂಚ ಮನ್ಪುನಿ ಅಂಚ ನಾ ಸ್ಟೀಮ್ ಬರ್ಪುನಾ ಬುಕ ಟೊಮೆಟೊ ಅನ್ಪುನಾ ಯಾನ್ ತೂತ ಯೂಟ್ಯೂಬ್ಡು ಕೆಲವು ಸ್ಕ್ರಬ್ಗೆ ಟೊಮೆಟೊನ ಹುರ್ದು ಮೋನೆಗೆ ಸೋಕಾಂಡಿ ಮೋನೆ ಇತ್ತೇನೆ ಸೋಕಾಂಡು ನನ್ನ ಪೂರ ಪೂಜಿನ ಹಿಡ್ದು ಸೋಕಾವು ಆ ರಾತ್ವಕ್ಕೆ ಏಪ್ರಿಲ್ ಫುಲ್ ಪೋಯೇರು ಏಪ್ರಿಲ್ ಫೂಲ್ ಯಾನ್ ಏಪ್ರಿಲ್ ಫೂಲ್ ಮಂತೀನಿ ಮಾತಾಡಿಗ್ಲ ವ್ಯೂವರ್ಸ್ಗೆ ಏಪ್ರಿಲ್ ಫೂಲ್ ಮಂತೀನಿ ಇನ್ ಪನ್ನಾರು ಯಾನ್ ಓಡಾಡಲು ಬಾರೆತ್ತಂಡ ಮೋನಿಗೆ ಮಾತಾಡೋದನ್ನ ಪೂಜಿನಿ ದುಮ್ನಾನಿ ಇದು ದಾತ ಬದಲಾವಣೆ ಅವನು ಅವು ದಸ್ಸಿನ ಹುಂಡಿ ಅವು ನೆನ್ನು ಬರು ಯೂಟ್ಯೂಬ್ ಕಡ್ಲೆಟ್ ಪಾಡ್ಲೆ ಏನು ಪಾಡ್ಲೆ ನೆನ್ ಪಾಡ್ಲೆ ಅಂತ ಅವೇನ ಸ್ಕ್ರಬ್ ಆಯ್ತು ಉಪ್ಪಿ ಬ್ಯೂಟಿ ಪಾರ್ಲರ್ಡ್ ಆನ್ ಬೈದೆ ಫೇಶಿಯಲ್ ಮನ್ಪೆರುಂಡ
ಹಾಗೆ ನಾಚಿಗೆ ಆಗ್ಬಿಡು. ನಾಚಿಗೆ ಇದಕ್ಕೆ ಬಿಟ್ಟಾರೆ ನೋ ಆಯ್ತು ಹುಷಾರ ఇక్కడ పాపతో జిది మంచిగా పట్టుకు మాత్రం వస్తారు స్టీల్ స్టీమ్ కొరుపునా కళ్ళలోకి వచ్చిన ఆయన ఐబ్రో సోకుండు ఉన్న ఐబ్రో లెక్కనే పొన్నామండి తెచ్చిచ్చాను ಈ ಜೋರ್ಲಾರ ನಾನು ಜೋಕ್ಲೆ ಜೋರ್ ಕೂಡ ಉಂಟೆ ಇದು ಶಾಲೆ ರಜೆ ಈ ಸರ್ತಿ ಕಮ್ಮಿ ಆಯ್ತು ರಜೆ ಒಂದೇ ತಿಂಗಳು 15ಕ್ಕೆ ಸ್ಟಾರ್ಟಾ ಸ್ಟಾರ್ಟ್ ಅಂತು 15 ಎಡ್ಡೆವು ಎಡ್ಡೆ ಕೆಲವು ಜೋಕುಲು ಪೂರ ಬಜ್ಜೆ ಎಲ್ಲಾರ ಒಂದಿಲ್ಲ ಎದ್ದು ಪಾರ್ಲಾರ ಡೆಟ್ಟೆ ಅದು ನೀರು ಬರ್ಪುಂಡಾ బొల్డాండి తూ వచ్చి నన్ను కన్నాడిటు యానెన్న మధ్యద పవన్ పవని మళ్ళా ಗೋಲ್ಡ್ದ ಬಂಗಾರದ ಮಂತ್ನಿ ಲೈಫ್ ಡೋರಾ ನೀವು ಅದೇ ಇರ್ ಗೋಲ್ಡ್ದ ಬಂಡಾರತ 800 ರೂಪಾಯ ಅಪ್ಪಗ ಜಾಸ್ತಿ ಅವನು ಒಂದ್ಸಾರ ಅಪ್ಪನೈಕ್ ಅಂದೆ ಅಲೇ ಲಕ್ಲಿ ನಿದ್ರೆ ಅನ್ಪಡ್ತೀನಿ ನಾನು ಮೋನೆ ಪತ್ತೋಡು ಆಯ್ತು ನೀರಿಪ್ಪುಂಡಿ ಪತ್ತೋಡು ಅಂಚ ಫುಲ್ ಮೋನೆ ಇದಪ್ಪರಂಡ ಅಲ್ಲ ಆಯ್ತು ಗೊತ್ತುಂಟು ಆಯ್ತು ತೂತೇನಾ ಅಲ್ಲ ಬ್ರೈಟ್ನೆಸ್ ಇದೆ ಗೊತ್ತೇನೆ ಚಾರ್ಜ್ ಕರೆಂಟ್ ಇದ್ದೇನೆ ಕಡೆ ಜುಬೋ ഞാൻ ആമേട്ടെ കൊത്തുതേ പറ നിന്നെ സൂചി ఇంకొన మన్పాడు ఆరిన మధ్య మీద పగ ಇತ್ತೆ ಬರ್ಚಿ ಅವೆಲ್ಲ ಗಚ್ಚಿ ಎಣ್ಣೆ ಉಪ್ಪು ಐವತ್ತು ರೂಪಾಯಿ ಸೋಕು तुला सुकर बनवता आणि यूट्यूब गाडवर
ಯೂಟ್ಯೂಬ್ ಮೊಬೈಲ್ ಮಾಡ್ತಿ ನಿನ್ನ ವೀಡಿಯೋನಾ ಪಾಡ್ದೆ ಮೊಬೈಲ್ ಯೂಟ್ಯೂಬ್ ಒಂಚೂರು ಲೇಟ್ ಹಾಕೊಂಡು ಪಾಡ್ನ ಇನ್ನು ಇವರು ಗೊತ್ತಾಗ ನೀರು ನೀರು ಕಂಕಣೆ ಅದ ಏನು ತೂತೆ ಮೂಂಗ್ ಕುತ್ತಿಲ್ಲ ಬೋಲ್ದಾಗುಂಡು ಅವು ನೆಟ್ ಫೇಶಿಯಲ್ ರಜೆಟ್ ಬಿನ್ನರ್ ಅಟ್ಟೆರಿಜ್ಜಂಬೆ ಬಿನ್ನರ್ ಅಟ್ಟೆರಿಜ್ಜ ಅಂದಿಗೇನು ಕೋಡೆಗೆ ಹೋದೆ ನಾಳೆ ಅಂದು ನಿಕ್ಲೆ ಬಿನ್ನೆರ ಪಂಡ ಇತ್ತೆ ಚಿಕ್ಕಮ್ಮ ಎರண்டு ಇಪ್ಪಿರ ಅದೇ ಫ್ಯಾಮಿಲಿ ದೊಡ್ಡನೇ ಕೂಡ ತಮ್ಮ ಕಾಯಿ ಪೊನ್ನಾನೆಲ್ಲ ಓಲು ಓಲ್ದೆ ಹಾಗೆ ಗಾಯ್ಸ್ ಯಾನಿನಿ ಬ್ಲಾಗ್ ಕಂಟಿನ್ಯೂ ಮಂತೊಂದುಲ್ಲ ಕೋಡೆ ಬ್ಯೂಟಿ ಪಾರ್ಲರ್ಗೆ ಹೋದಿ ಯಾನ್ ಕಾಲೆ ಐಬ್ರು ಮಾತ್ರ ದೆಪ್ಪ ಒಂದು ಬೈದಿನಿ ಎನ್ನ ಫೇಶಿಯಲ್ ಪೂರ ಇಲ್ಲಲೆ ಇನಿ ಮನ್ಪೊಡು ಬೈಯಾಗ ಒಂಜಿ ಮದಿಮೆ ಪ್ಯಾರಂಡು ಎನ್ನ ಚಾಪಾರ್ದೆ ಆತಿಚಿ ಪೇರಿಗೆ ಪೋದು ಬತ್ತದು ಕುಂಟಾರ್ದು ಇತ್ತೆ ನಾನ ಚಾಪಾರಡು ದೋಸೆ ಮಂತದೆ ಇನಿ ಇತ್ತೆ ಚಾಪಾರ್ಕ ಬೊಕ್ಕ ಮದಿಮೆ ಪ್ಯಾರಂಡ್ ಎಂಕ್